ಸೀರೆ ಕಡೆ ನೆರಿ ಬರ್ತದೆ. ಕೋಳಿ ಸಾರು ಹಾಗೇನೆ ಡಿಂಪು, ಒಂದು ನಿಮಿಷ. ಕೋರಿ ಪುಂಡಿ ಇತ್ತನಲ್ಲ ಒಂದು ಸಜ್ಜಿಗೆ ಒಂದುಂಟು ಸಜ್ಜಿಗೆ ದಯಪಂಡ ನಮ್ಮ ಇಂದು ತಿನ್ಪುಜ ಇಲ್ಲಿ ನಮ್ಮ ಇಲ್ಲಿ ಕೋರಿ ಪೂರ ತಿನ್ಪುಜ ಆಯುಷ್ ಮಾತ್ರ ಇಲ್ಲಿ ಕೋರಿ ಪುಂಡಿ ಪೂರ ತಿನ್ಪುಜ ಎಲ್ಲ ಶಾಲೆ ಎಲ್ಲ ತಿನ್ಪುಜ. ಸಜ್ಜಿಗೆ ನನಗೆ ನಾಡ್ದು ಬಚ್ಚಿಂಡು ಅರ್ಧ ಗಂಟೆ ಸಜ್ಜಿ ಆಯ್ತಾ ಸಿಕ್ಕೇನೆ ಚಾಕು ಪೂರಿ ಪೊಕ್ಕಡದ ಆಯ್ತು ಶೋಮಲ್ಪೆರ ಬೋದಿರು ತಿಂಪುನ ನಮ್ಮ ಇರಿ ತವೆಂದ ಹೊಕ್ಕೆರು ಐಕ ಪೊಕ್ಕಡತ್ತ ಶೋ ಅತ್ತ ಇರ ನಂಬೆರ ಸಜ್ಜಿಗೆ ನನಗೆ ನಾಡು ದೆಂಚಲ ಫೈನಲಿ ತಿಕ್ಕೊಂಡು ಸಜ್ಜಿಗೆ ಬೇಯ್ತೇನೆ ಗೆಚ್ಚಿದೆ ಒಂತೆ ಪೇರು ಮಾಯ್ತಲೆ ಒಂತೆ ದವದಪ್ಪ ಮಾಡಿ ಕೊಡ್ಚಿ ಯಾವ ಹತ್ತು ಇರುತ್ತ ಅದೇ ಬೊಂಡಿಲ ಕೋರಿಲ್ಲ ತಿನ್ನೊಂದಿಲ್ಲ ಕೊಡ್ಚಿ ನಾನು ಒಂದು ದಿನವಲ್ಲಿ ಚೆನ್ನ ವರಿ ಗೊತ್ತಿದೆ ನನ್ನ ಮಲ್ತಾ ಹೊಡ್ದೆ ಅದೇ ಕಾಡನೆ ಫುಲ್ ತಿನ್ಪಾರ ಪುಂಡಿ ಕೋರಿ ಹೆಚ್ಚಾದ ಬರುವನಿ ಮಕ್ಕಳ ಸಾಲಿ ನೆರಿ ಬರ್ತಾರೆ ಸಾಲೆ ನೆನಪು ಆಗ್ತಿರ್ಲಿ ಅಪ್ಪ ವಿಡಿಯೋ ಅಲ್ಲಿ ಬೇರೆ ಬಿಸಿ ಇರ್ತದೆ. ಸೀರೆ ನೆರಿ ಬರ್ತದೆ ಒಂಜಿ ತಿಂಗಳು ನೀರ್ನ ಊರುಡ್ದು ಮುಂದು ಓಡು ಫ್ರಿಜ್ ಮಲ್ಲಿಗೆ ಉಂಟು ಕೊರ್ಲೆ ಮಲ್ಲಿಗೆ ನುಂಗುದುಂಡು ಅಲಕ್ಕ ನುಂಗುದು ನನ್ನ ಪಫುಲ ಪೋಂಡ ಅಂದು ಬರ್ಚಿ
ಮಲ್ಲೇಜಿ ದೀಕ ಫೈನಲ್ ದೇ ಸೆಲ್ಫಿ ಕೊಡ್ಚೆ ಬಿಟ್ರೆ ಬಲ್ಲಿ ಒಂಜಿ ತೊಟ್ಟಿಡು ಫಸ್ಟ್ ಟೈಮ್ ಆಯುಷ್ ಇಜ್ಜನೆ ದೆಕ್ಬೋಕಿ ನೀವು ಇನಿ ಪುಣ್ಣ ಮತ್ತೆ ಸುಮಾರು ಸಲ ಪಂಡೆ ನಾನು ಸಾರಿ ಕುದ್ರೋಳಿ ಬಿದಾಡ್ರಿ ಮಮ್ಮ ಟೂ ವೀಲರ್ ಹೋಗು ನೀನು ಟೂ ವೀಲರ್ ಸೀರೆ ತಂದು ಬಂಗ ಮಂಜಿ ಸೈಡ್ ಕುಲ್ಲೋಡು ಮದುವೆ ಉಂಡ ಅಂದು ಮೂಲು ಮೂಚೆ ಹಾಲ್ ತೋಜೋಡು ಅಭಿಲಾಷ್ ಪ್ರೀತಿ ಜಂದೆ ಪೂಜೆ ಆದ ಮನಸ್ಸು ಒಂದಿಲ್ಲ ಒಂಜಿ ಒಂಜಿ ಇರಬೋಡೆ ನೇರು ಗುರ್ತುಂಡ ನಿಜಾತೆ ಮಂಗನಿಂದ ಮಾನವ ಡಿಂಕಿಯ ಸೊಲ್ಮೆಲ ಮಾತೆರಗ್ಲಿನಿ ಶುಕ್ರವಾರ ಯಾನ್ ದೇವರಿಗೆ ದೀಪ ಪುರನ ದೀವೋಡು ಬೊಕಲ ಕಾಂಡ ಶುರು ಮಾಡ್ತದೆ ಕಾಂಡ ಎಡ್ಡೆತ್ತು ನಿನ್ನೆಲ್ಲ వచ్చిನಿ ಸಾಲ್ಯಾನೆ ಮಂಚ ಪಂಡೆ ಯಾನ್ ಇರ್ನೆಲ್ಲ వచ్చిನಿದಾಯೆ ಆಶುಗ್ ಲೇಟ್ ಆಪುಂಡು ಚಾ ತಿಂಡಿ ಮಲ್ತುದು ಎರಡು ಆತು ಬಂಡನ್ ಪೂರಿ ಬಾಜಿ ಮಂಚ ದೀಪ ದಿಯರೆ ಯಾನ್ ಪೋಯೆ ಕಿಚನ್ ಗಾರ್ ಬೈದಿನ ಹೆಂಗ್ ಗೊತ್ತುಜ್ಜಿ ಐದು ಬೊಕ್ಕ ತೂನಾಗ ಮಂದೊಂದಿತ್ತೇರಿ ಇತ್ತೆ ತೂನಾಗ ಹೆಂಗ್ ಬೊರ್ಚಿತ್ತುಂಡು ಹೆಂಗ ನೀನ್ ತೂದೇ ಕೈ ಕರ್ಕೊಂಬರೋದು ನೀನಮ್ಮನೆ ಆ ಉಪ್ಪುದ ಭರಣಿ ಮುಟ್ಟಲ ಪೊಡಿ ರಟ್ಟಿದ್ದು ಬನ್ನಾಗ ಶುಕ್ರವಾರ ವರ್ಷ ಪೊಡಿ ರಚ್ಚಿದ್ ನಾ ಚಂಡಿಗುಂಟುಡೆ ಹಚ್ಚೋಡು ನಾನು ಚಂಡಿಗುಂಟುಡೆ ಹಚ್ಚೋಡಿಯೇ ಇಜ ಬರೀಕ ಮಲ್ಪಲೆ ಪೂರ ಯಾವ ಹೆಂಗ ಬೊಚ್ಚಿತ್ತು ಹೆಂಗ ತೂದೇ ಪೊಡಿಗೆ ಸುರಾಣ್ ಏರಾನಂಜಿ ಎಪ್ಪಿ ಮಲ್ಪೋಡು ಒಂಜಿ ಈತು ಬೇಗ ಒಂಜಿ ಲಕ್ಕದೊಂಜಿ ಮೇಲೆ ಮಲ್ತೇರತ್ತ ಒಂಜಿ ಅಡ್ತು ನೆಲ వచ్చిದಾನ ಐದೊಂಜಿ ಈತು ತಿಂಡಿ ಉರ ಮಲ್ತೇರತ್ತ ಹಿಂಗೆ
ಹೆಂಗ್ ಮರ್ಕಿದ್ದೇನೆ ಹೆಂಗ್ ಮರ್ಕಿದ್ದೇನೆ ಆಯ್ತು ವಿಡಿಯೋ ಮಲ್ಪರ ಬಂದ್ರೆ ಜಿರ್ನ ಈತ್ ಮಾತ ಗನಂದಾರಿ ಕೆಲ್ಸನ ಗಂಧಾರಿ ಕೆಲಸವನ್ನು ನಾನು ಮಾಡ್ಲೇ ಇಲ್ಲ. ನಾನಲ್ಲ ನಾನ್ ಮಾಡ್ಲಿಲ್ಲ. ಅವನೇ ಹೆಂಚ ಬಿಟ್ಟು ಬಾಜಿ ಒಲ್ಲುಂಡು ಇಂದ ಬಟಾಟೆಲ್ಲ ಚೋಲಿರ್ದು ಎಂಚೆಲ್ಲ ಮೂಲೆ ಬಾಜಿ ನನ್ನ ಬಟಾಟೆ ಎತ್ತದ ಮಲ್ಲ ಮೂರಿಯಾರು ಚುನ್ನ ಪೊಪ್ಪನ ಈತ್ ಮಾತ ಕಾರ್ಬಾರನ ಕಲಿಕೊಂಡು ವಿಡಿಯೋ ಮಲ್ಪರ ಬಂದಿರ್ತಡ ದೆಪ್ಪೆ ರಕ್ತುಂಬ ಸ್ಲಾಬ್ ಅವಸ್ಥೆ ತೂಲಾಂಬ ಯಬ್ಬಾ ಅಂದು ಹೊಟ್ಟೆಲ್ಟು ಮಲ್ಪಿಲ್ಲ ಇತ್ತು ನೀರು ಬೇಪುನಂದ ಆತ ನೀರು ಆಯ್ಸಲ್ಲ ಇತ್ತೆ ಬುಚ್ಚಿಯ ಮಲ್ತು ಬಚ್ಚಿ ಈತ ಮಾತು ಉಂಡು ಗೊತ್ತಿಲ್ಲ ನಾನು ಟ್ರೈಪಾಡ್ ಡಾಳ ಪಾರ್ದು ನೇನು ಪೂರ ರೆಕಾರ್ಡ್ ಆಯ್ತು ಎಣ್ಣೆ ಕಾಯಾಡು ಸರಿ ಎಣ್ಣೆ ಪರ್ಪುಂಡು ಗಲ್ಗೆಲಿ ಪಾಡೊಡ್ಚಿ ಬೆರಿಕೆ ಕೂಡ ಪಾಡೊಡ್ಚಿ ಕಾಯ್ದಿಜ್ಜಿ ಓ ಅಲ್ಲಿ ಕಾಯ್ದಿಜ್ಜಿ ಬುಡ್ಚ ಇಟ್ಟಿದ್ದಿಲ್ಲ ಮಲ್ಲೆಟ್ಟು ಎಣ್ಣೆ ಕಾಯ್ದಿಜ್ಜಿ ಎಲೆ ಪರ್ಂಡಿಗೆ ಊದಿಸಿದನು ಮಾಯೆಯ ಊದಿಸಿದನು ಮಾಯೆಯ ಎನ್ಮೂಲೆ ಸರ್ವದಿತ್ತಾನೆ ಎನ್ಮ ಏನಿಗೆ ಅಕ್ಷ ಹೆಂಗೆ ಬರ್ಚೋಳ ಪೂರಿ चांद परले क्या चांद परले होटल ಹೋಗ್ ಜಾರೆ ಯಾನ್ ಹೋಟೆಲ್ ಓಡೆಂಚ ತಿಗಣ ಬೆಲ್ಲೆ ಬಾಟ್ಲಿ ವರ್ಷಾಡು ಮೂಜಿ ಬಾಟ್ಲಿ ನಿಕ್ಕೊಂಜಿ ಅವೆಂಚಿ ತಿರ್ತು ಹುಡ್ದಿನ ಬೊಕ ಮಲ್ಲ ಹೆಲ್ಪ್ ಮಾಡಿದ್ದೆ ಶುಕ್ರವಾರ ದಾನಿ ಬಾರಿ ಬಂಗ ಲೇಟ್ ಮಿನಿ ಆಡ ನಿಂಬಾಗ ಟಿಫಿನ್ ದಬ್ಬರ ಅವ್ ನೀರೇ ಒಂಜಿ ಆತ ತರಡೆ ಕುದಿತಾರೆ ಊರಿ ಸಮ ಎಣ್ಣೆ ಪರ್ತುಂಡು ಎಂಕ್ ತಿನಿಯರ್ನೆ ಪೂಡಿಗೆ ಆಪುನ ಆಂಡಲ ಒಂಜಿ ತಿನ್ಕ ಅಂದ ಆಸೆಡ್ ಮಸ್ತ್ ಎಣ್ಣೆ ಪರ್ತುಂಡು ಆಯುಷುಡ ಪಂಡ್ಯಾನ್ ಮಸ್ತ್ ಎಣ್ಣೆ ಪರ್ತುಂಡ ತಮ್ಮ ಪೂರಿ ಮಸ್ತ್ ಎಣ್ಣೆ ಬರ್ತುಂಡು ಹಿಡ್ದು ಟೇಸ್ಟ್ ಆಗ್ತದೆ ಹತ್ತು ನಮ್ದು ಎಣ್ಣೆ ಬರ್ತುಂಡು ಎಂಚ ತಿನ್ಪುನು ಯಾನ್ ಟೆನ್ಷನ್ ಇಲ್ಲ ಹೋಟೆಲ್ ಕಾಲನೆ ಆತನು ಹೋಟೆಲ್ ಕಾಲನೆ ಹೋಟೆಲ್ ಕಾಲನೆ ಆಪುಂಡು ದಕಾಲನೆ ಎಂಚ ದಕಾಲನೆ ಕರ್ಕೂರ ಸೋಕ ಆಪು ಎಣ್ಣೆ ಐತೆ ಡ್ರೈ ಎಣ್ಣೆ ಒಯ್ಪು ಎಣ್ಣೆ ಅಂಟು ಮಲ್ತದ ಜರ ಮಸ್ತ್ ಇದರ ಚೌಲಿ ಎಣ್ಣೆಗೆ ಬಾರ್ದ ಜಾಸ್ತಿ ಹುಡುಚಿನಾಗೆಲ್ಲ ಹಾಕುಜಿ ತಿಂದ್ರೆ ಕರ್ಪೂರ ಹಾಕೋದ ಕರ್ಕೂರ ಹಾಪುಜಿ ಕರ್ಕೂರ ಉಂಡ ಸೋಕ ಹಾಪು ಜಾಸ್ತಿ ಹುಡುಚಿನ ಕರ್ಪೂರ ಹಾಕೋದ ಮಸ್ತ್ ಬರ್ತು ಅಂಟು ಮಲ್ದಿವು ಅಂಟು ಮಲ್ಪೊಡು ಹುಡುಚಿನ ಅಲ್ಲ ಇನ್ನು ಶುಕ್ರವಾರ ಗಂಟೆ ಐನರ ಭಜನೆ ಉಂಟು ಬೊಕ್ಕಲೊಂಜಿತ್ತ ಗುಡ್ಡೆ ಪೋಯಿಂದು ಪಿದರ್ದೇರು ಯಾನು ಐಕತ್ತು ಬರ್ತೀನಿ ನಾನು ಎಡಿಟ್ ಮಾಡ್ತಂದಿತ್ತೆ ಬಗದ ಆದಾಂಟು ನೀನು ಬ್ಲಾಗ್ ಪಾಡ್ರ ಆಪುಜಿ ಬಂಡ ಬ್ಲಾಗ್ ಸುಮಾರು ಉಂಡು ಬಟ್ ಏಪಲ್ಲ ಸೀರೀಸ್ ವೈಸ್ ಬರೋಡತ ಅಂಚ ಇಂಕ್ಲೊಂಜಿ ಪಂಜಿ ಸಾಂಕದತ ಆ ಪಂಜಿನೊಂಜಿ ದೇಕಾನದ ಬೊಕ ಸುಮಾರು ದಿನ ಉಂಡತ ಗುಡ್ಡೆಗಳು ಬರಂದೆ
ಮುಂಜಾನೆ ತಿರ್ಗೊಂದಿತ್ತು ನತ ಗುಡ್ಡೆ ಇತ್ತ ಗುಡ್ಡದ ಜಾಸ್ತಿ ವೀಡಿಯೋ ಪಾಡು ಜಂದ ಅಲ್ಲ ಮಲ್ಪುಜಿ ದಾಯಪಂಡ ಪೊಕ್ಕಡೆ ಪೂರ ಸ್ಕಿಪ್ಪೇ ಮನ್ಬು ದಾಯಪಂಡ ನಿಕುಲು ಆಲ್ರೆಡಿ ಗುಡ್ಡೆ ತೂತಾರತ ನಿಕುಲು ಪೂರ ಗುಡ್ಡೆ ತೂತಿ ಒಲ ಹೊಸತು ಹೊತ್ತಿನ ಕೆಲ ಇರ್ತೀರು ಇಪ್ಪೋದೆ ಆಲ ಎಂಟದ ಪಿರ್ಚಿ ಕಟ್ಟೋದು ಗೊತ್ತಾಪುಜಿ ఒక పొన్ను జోకులు అంచేనత అంతే పొన్ను జోకులు అంచూరు అంచేనత అప్పేగ ముట్టాత అంచ బొక్క పలయల్లడ బారి అమ్మేరని తూండాపుజి పొక్కడెగ్లా పూరెట్ల పుదర పడ్డు మాత్ర డాడ్స్ లిల్ గర్ల్ డాడ్స్ ప్రిన్సెస్ అజ్జి పెట్టిందమే పొక్కడే యానెన్న పొప్పన మోకెద మగలు సత్యవాద్ల ಯಾನಿ ಕುಡಿಕ್ಲೆ ಮುರಾಣಿದೊಂದು ವೀಡಿಯೋ ಪಂಡಿಜ ಪಿಕ್ನಿಕ್ ಟೂರುಗು ಬೊರ್ಚಿ ಪಂಡಲ ಎನ್ನ ಸತ್ಯಾಗ್ರಹ ಸೋತದು ಕೊಡ್ತೇರೆ ನಂಚೆನೆ ಯಾನು ಅವು ಪಂಡಲ ಅವು ಇಷ್ಟ ಎತ್ತನಲ್ಲ ಅವು ಎತ್ತು ಬಂಗಾಣ್ಲ ಅವ್ರ ಅಡಿ ಅಂಚ ರಡ್ಲ ತಪ್ಪಾಯರೆ ಪೋಯಿನಿ ಸೋನುನು ಬುರ್ದು ಇಂದ ಸೋನು ಅವಳುಲ್ಲ ತಿರ್ತು ಅಲ್ಲಿ ಒಂಚೂರು ವಾಯ್ಸ್ ಕೇಂಜಿನ ಪಾರ್ ಬರ್ಪ ಲೈಕ್ ಆಂಡಲ ಸಿಂಬಲಕ ಗೊಬ್ಬ ಅಲ್ಲಪ್ಪ ಅಲ್ಲ ಮಿತ್ರ ಇದಾದಂಬೆ ಸಿಂಬನಾತು ಗೊಬ್ಬ ಸಿಂಬೆದಾದ ಓಡುವ ಬಾ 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 ಎಂಗಳು ಬಲಿಕ್ ತೂತು ಜಲ್ ಅಲೆ ಕ್ಯಾರೇಜ್ ಅಲ್ಲ ರೌಡಿ ಬೇಬಿ ಬರ್ಪಿಂತಿಲ್ಲ ಗೊಬ್ಬು ಅಲ್ಲ ಬತ್ತುಂಡತ್ತ ಕಾರ್ತಿಲ್ಲ ಬೇಬಿ ಎನ್ನೈತಲ್ ಬತ್ತಾರೆ ಜಾಗ್ರತೆ ಆವ ಪಂಡ 2 ದಿನತ್ತಲ್ಲ ಒಂಜೇ ವ್ಲಾಗ್ ಬರೋದುಂಡು ಇಡೇ ಮುಗಿಪ್ಪುಗ ನಾನು ಎಲ್ಲ ಹೊಸ ವ್ಲಾಗ್ ಒಟ್ಟಿಗೆ ತಿಕ್ಕಗಾತ್ನೇಟೆ ಟೇಕ್ ಕೇರ್ ಬಾಯ್.